ನೆಲ್ಯಾಡಿ ಜಾಗೆ ಒತ್ತುವರಿ ಮಲ್ತನೇನು ತೆರವು ಮಲ್ಪೆರ ಪಿದಾಡ್ನ ಕಡಬ ತಹಶೀಲ್ದಾರ್ ಅಂಚನೆ ಬೇತೆ ಅಧಿಕಾರಿನ ಗುಲನ ಎದುರು ಪೊಂಜ ಒಂಜಿ ಬರ್ದದೆತ್ತೊಂದು ಸಯ್ಯರ ಪೋಯಿನ ನಡಕೆ ಶನಿವಾರದಾನಿ ನೆಲ್ಯಾಡಿಡು ನಡೆತುದುಂಡ. ನೆಲ್ಯಾಡಿ ವ್ಯಾಪ್ತಿದ ಮರಂಕಲ ನಿವಾಸಿ ಅಣ್ಣುನಾಯ್ಕ ಎಂಬೆರೆನ ಮಗಲು ವಾರಿಜ ಅಧಿಕಾರಿನ ಕುಲನ ಎದುರು ವಿಷಮರ್ದ ಪರ್ಪುನ ಪ್ರಯತ್ನ ಮಲ್ದೆರ. ಅಣ್ಣುನಾಯ್ಕ ಬೊಕ್ಕ ಬೇಬಿ ಪನ್ಪುನ 2 ಜನತ ನಡುಟು ಜಾಗೆದ ಬಗೆಟ್ ಲಡಾಯಿ ಇತ್ತುಂಡ. ಅಂಚಾದ ಜಾಗೆದ ಸರ್ವೆ ಮಲ್ದೆರ. ಈ ಸರ್ವೆಡು ಒಂಜಿ ಕಾಲ್ ಸೆನ್ಸ್ ಜಾಗೆ ಅಣ್ಣುನಾಯ್ಕ ಎಂಬೆರೆನ ಪಟ್ಟೆ ಜಾಗೆ ಪಂದು ತೆರಿದು ಬಾಯ್ದುಂಡ. ಊರು ದಕಲನ ಇಲ್ಲಗ ಇಂದುವೆ ಜಾಗಡು ಸಾದಿ ಉಂಡು. ಆಂಡ ಸರ್ವೆ ಆಯಿನ ಬುಕ್ಕ ಈ ಸಾದಿನ ಮುಚ್ಚಿದೆರ. ಈ ವಿಚಾರ ಲಡಾಯಿಗ್ ಸಾದಿ ಮಲ್ತು ಕೊರ್ತುಂಡ. ಅಂಚಾದ ಈ ವಿಚಾರ ಕೋರ್ಟದ ಮೊಟ್ಟು ಬರ್ತುಂಡ. 1 ದಿನ ಕರಿದು 2 ತಂಡದಕ್ಲೆಗ್ಲ ಕೋರ್ಟ್ ನೋಟಿಸ್ ಕೊರ್ತುಂಡು. ಅಂಚಾದ ಕಡಬ ತಹಶೀಲ್ದಾರ್ ಉಬಾರ್ ಪೊಲೀಸ್ ದಕ್ಲೆನ ಒಟ್ಟುಗು ಶನಿವಾರದಾನಿ ಮುಚ್ಚಿನ ಸಾದಿನ ಊರು ದಕ್ಲೆಗ್ ಬುಡ್ಪದು ಕೊರಿಯರ ಜಾಗೆಗ್ ಬತ್ತೆರ. ಈ ಪೊರ್ತುಗು ಅಣ್ಣುನಾಯ್ಕ ಎಂಬೆರೆನ ಕುಟುಂಬದಕುಲು ಲಡಾಯಿ ಸುಮಾರು ಮಲ್ದೆರ. ಈ ನಡುಟು ಮುಚ್ಚಿನ ಸಾದಿನ ಓಪನ್ ಮಲ್ದು ಕೊರ್ತೆರ. ಆಂಡ ಕುಟುಂಬದಕ್ಲೆನ ಲಡಾಯಿ ಮಿತಿ ಮೀರ್ದು ಪೊಂಜವು ಮರ್ದದೆತ್ತೊಂದು ಸಯ್ಯರ ದುಂಬಾತೆರ. ಪೊಂಜವುನು ಅಪ್ಪಗಾನ ನೆಲ್ಯಾಡಿ ಆಸ್ಪತ್ರೆಗ್ ಸೇರ್ಸಾದು ಮರ್ದು ಕೊರ್ಪಾದೆರು. ಐಡ್ದು ಬುಕ್ಕ ಅರೆನು ಪುತ್ತೂರು ಆಸ್ಪತ್ರೆಗ್ ದಾಖಲೆ ಮಲ್ದೆರ. ಆಸ್ಪತ್ರೆಗ್ ಮರಾಠಿ ಸಂರಕ್ಷಣಾ ಸಮಿತಿ ಮುಖಂಡೆರು ಆಪತ್ ಬಾಂಧವ ಸಂಘಟನೆದ ಮುಖಂಡೆರು ಭೇಟಿ ಕೊಡ್ತೆರು ಪಂದು ತೆರಿದು ಬಾಯ್ದುಂಡ.